ಸೂಪರ್ ಆಯ್ತು ಅದೇ ಶೋಕಾತು ಜೆ ಕಡೆಂಚಿತ್ತು ಶೋಕಾತುನತೆ ಬೊಕ್ಕ ದೀಪಗ್ ದೀಪಿನ ದುಲ ಮಣ್ಣು ಕೆಸರು ಕತ್ತಿತ್ತು ಅವೇನು ಪೂರ ದೆಕ್ಕದು ದೀತೆ ಎಡ್ಡನ್ ಬೇರ್ನ ಮತ್ತು ತುಳಸಿ ಕಟ್ಟೆಗೆ ದೀಪಿನ ನೀರು ಚೊಂಬು ಮತ್ತು ದೀಪ ಪೂರ ದೆಕ್ಕೆ ಅವು ಯೂಸ್ ಮಾಡ್ತಂದ್ರೆ ಆಯ್ತಾ ಒರಿಜಿನಲ್ ಕಲರ್ ಬೋದು ಕಪ್ ಕಪ್ ಆದಿತ್ತು ಪಿತ್ತಾಂಬರಲ್ಲಿ ಇಜ್ಜಾಂಡು ಸೊ ಕೂಡ ನೈಟ್ ಯೂಟ್ಯೂಬ್ ಬಿಡ್ತುದು ಟ್ರಿಕ್ಸ್ ಪ್ರಯೋಗ ಮಾಡ್ತೀನಿ ಸಕ್ಸಸ್ ಆಂಡು ಭಾರಿ ಖುಷಿ ಆಂಡು ಯೂಸ್ ಆಯ್ತಾ ಕಲ್ಲರ್ಲ ಎಡ್ಡೆ ಶೈನ್ ಆಂಡು ಎರಡು ತುಂಬುල ಎಂಕ್ ಇಂಚ ಎತ್ತುನು ಅಂತ ತ್ವಜಿ ಪೇರ್ಲ ಆಯ್ಜಿ ಪಿತ್ತಾಂಬರ ಇಜ್ಜಿಂಡಲ್ಲ ಇಂಚ ಟ್ರಿಕ್ಸ್ ಯೂಸ್ ಮಾಡ್ತದ್ದು ಪಳಪಳ ಮಾಡ್ತೀವಿ She's a diamond, I'm the rest. ಗುಡ್ ಮಾರ್ನಿಂಗ್ ಮಾತೇರಿಗ್ಲ ಎಂಚೊಲ್ಲರ್ ಮಾತೇರ್ಲ ಯಾನಂತ ಸೂಪರ್ ನಿಕುಲ್ಲ ಸೌಖ್ಯ ಅಂದೇನ್ವೆ ವೆಲ್ಕಮ್ ಬ್ಯಾಕ್ ಟು ಮೈ ಚಾನಲ್ ಬೊಕ್ಕ ಇನಿಯಾನ್ ವೀಡಿಯೋ ಮನ್ಪುನು ಸಂಡೆ ಕೊಡೆ ನೈಟ್ ಎಂಕುಲು ಪೊರ್ಕೊಡಿಗೆ ಬತ್ತಿನ ಮಾತ್ರ ದೀಪದೀದು ಪಡ್ದಾಂಡು ಚಾಕು ಪುಳಿಯೋಗರೆ ಇರ್ತದೆ ಚಾ ಪಡ್ದು ಒಂಜಿ ಒಂಜೆ ಬೇಲೆಂಡು ಅನಲ ಬೇಲೆಂಡು ದಾದ ಮತ್ತೀನಿ ಫುಲ್ ಡೇ ದಾದ ಮಕ್ಕ ಮನ್ಪೆ ಪೂರ ಅಪ್ಡೇಟ್ ಯಾನಿಕ್ಕೆಲ್ಲ ಶೇರ್ ಮನ್ಪೆ ಇತ್ತೆ ತುಳಸಿ ಗಟ್ಟೆ ಇಂಚಾತು ನಮ್ಮ ಪೂರ ಪಾಮಜಿ ಬರ್ತದೆ ಹೋತು ನಿತ್ತೆ ಡೆಕ್ಕೊಡ್ ಎಲ್ಲ ದೀಪಾವಳಿ ಅದೇ ತುಕ ಏತು ಪೂಪುಡು ಬಂದ ಆಯ್ನಾತು ದೆಕ್ಕೆರ ಟ್ರೈ ಮನ್ಪೆ ತೆಪ್ಪೆರೆ ತುಕ ಏತಾಪುನಂತ ಈತು ಕ್ಲೀನ್ ಮಂತೆ ಎನಡ್ದಾಯ್ನ ಈತೆ ಪೊರ್ಲಾಂಡ್ ಅಂದೇನ್ವೆ ಸೊ ಕಾಣದೆ ಈ ಕಡೆಂಚೆತ್ತು ನಿತ್ತೆಂಚಾಡ್ ಸೊ ಕಾಣ್ ತಿಂಗಳು ಇಲ್ಲಡಿಜ್ಜಾಣದೆ ಅಂಚೆ ಇತ್ತಿನ ಸ್ಟೀಲ್ದ ಐಟಮ್ ಪೂರ ಇತ್ತು ತೆಕ್ಕಿದ ಬಾಡೆ ನಾನಲ್ಲ ಎಲೆಮಿಂದ ಪೂರ ಪಾತ್ರೆ ಉಂಡು ಅವು ಆರಾಮ್ಸೆ ಎಲ್ಲ ಮೀನು ದೆಕ್ಕುಂಡು ಇಪ್ಪ ರೂಮ್ಲ ಕ್ಲೀನ್ ಮಂದುಲು ಬೆಡ್ಶೀಟ್ ವಾಶಿಗೆ ಪಾಡ್ದೆ ವಾಶ್ ಮಂದಿಜಿ ಮನ್ಪೊಡು ಒಟ್ಟಿಗೆ ಪೂರ ಪಾಡೋಡಂದು ನಮಕ್ ನೇಚರ್ ಲೈಟ್ ನೆಕ್ ಮುಲ್ಪ ಲೈಟ್ ಬೋರ್ಡ್ ಅಂತಿಜ್ಜಿ ರೂಮಿಗೆ ಇದೇಡ್ದು ದೊಂಬು ಫುಲ್ಲು ಮಸ್ತ್ ಶೆಕೆ ಮಾತ್ರ ರೂಮುಡು ಅದೇ ಎನ್ನ ಅವಸ್ಥೆ ತುಲಿ ಜೋಕರ್ ಅದು ಓತೆ ಪ್ಯಾಂಟ್ ಬೇತೇನೆ ಟಾಪ್ ಬೇತೇನೆ ಅಲ್ಲಿ ಎಂದು ಟಾಪ್ ಹಾಲು ಕೋಕೋ ಪರ್ತದಿ ಆಗಿದ್ದೀನಿ ಬಾಯ್ಡು ಗರ್ವಾಡು ತೋಜುಲ ಅವೆಲೆ ಪಾಡಿ ಎತ್ತು ನಾನು ವಾಶ್ ಅನ್ಪುನಾಗ ಮತ್ತು ನರಕ ಹಬ್ಬನ ತೈಕ್ ಇದು ಚಾ ಕಾಂಡದ ಪುಳಿಯೋಗರೆ ಸೂಪರ್ ಚಾ ಸೂಪರ ಚಾಕ್ ಫಸ್ಟ್ ಟೈಮ್ ಅದನ್ನು ಕಮೆಂಟ್ ಆಗಿ ಸೂಪರ್ ಹಾಯ್ ಇತ್ತೆ ಗಂಟೆ ಒರ್ಮರ್ಯಾಂಡು ಮನಸ್ಸು ಮಾಡ್ಕೊಡು ಮಧ್ಯಾಹ್ನ ಬೀಟ್ರೂಟ್ದ ಗಸಿ ಬಡ ಸುಕ್ಕದ ಲಕ್ಕ ಮಂತಿತ್ತೆ ಅಮ್ಮ ಬಕ್ಕ ಕೊಡ್ತಿನ ಮುರುಮೀನು ಫ್ರೈ ಮಂತೆ ಬಕ್ಕ ಇತ್ತೆ ನೈಟ್ ಬೀಟ್ರೂಟ್ ಅವೇ ಸುಕ್ಕೊಂಡು ಬಕ್ಕ ಕಬಾಬ್ ಕೊಡ್ತೀರಮ್ಮ ಅವೇನು ಫ್ರೈತೆ ಅವೇನು ಕಾಯ್ತೆ ಎದುರು ಹಸ್ಬೆಂಡ್ ಮಕ್ಕರಂತಂದಿಲ್ಲ ನನ್ನ ಬ್ಲಾಗಿಂಗಿಗೆ ಸೊ ಇನ್ನಿತ್ತ ದಿನ ಮುಕ್ತಾಯ ನನ್ನ ಸೋಮವಾರ 24th ಎಲ್ಲ ದೀಪಾವಳಿ ಸ್ಟಾರ್ಟ್ ನಾನು ಅಪ್ಲೋಡ್ ಆನಾಗ ಲೇಟ್ ಆವು ಹ್ಯಾಪಿ ದೀಪಾವಳಿ ಪನೊಂದುಲ್ಲೆ ಒಂದು ತೋನಾಗ ನಿಗ್ಲೆಗ್ ದೀಪಾವಳಿ ಮುಗಿ ಇಪ್ಪರ್ಲಾವು ಮತ್ತು ದೀಪಾವಳಿ ಇಪ್ಪರ್ಲ ಯಾವ ಪಂಡ್ರ ಎಡಿಟಿಂಗ್ ಆನಾಗ ಎಂಚದಾದ ಅಂದು ಬೊಕ್ಕ ಗೊತ್ತಾವು
ಸೊ ಇತ್ತೆ ನೈಟ್ ಆಡತ್ತೆ ಆ್ಯಂಡ್ ಗುಡ್ ನೈಟ್ ಬಂದೋಡು ಬಾಯ್ ಟೇಕ್ ಕೇರ್. ಸೊ ಯಾನಿ ವ್ಲಾಗ್ ವೀಡಿಯೋನ ಎಂಡ್ ಮಂತೊಂದುಲ್ಲೆ ಪ್ಲೀಸ್ ಎಂಕ್ ಇಂಚೆನೆ ಸಪೋರ್ಟ್ ಉಪ್ಪಡ್ ಸಬ್ಸ್ಕ್ರೈಬ್ ಮನ್ಪದಿನಕ್ಲು ಪ್ಲೀಸ್ ಸಬ್ಸ್ಕ್ರೈಬ್ ಮನ್ಪುಲೆ, ಲೈಕ್ ಮನ್ಪುಲೆ, ಶೇರ್ ಮನ್ಪುಲೆ, ಕಮೆಂಟ್ಸ್ ಮನ್ಪುಲೆ. ಹ್ಯಾವ್ ಅ ನೈಸ್ ಡೇ, ಟೇಕ್ ಕೇರ್, ಬಾಯ್.